ಮಾಂತರಗಳ ಹೋಮ್ ಟ್ರಾವೆಲ್ ಸ್ವಾಗತ. ಇನ್ನೇ ಒಂದು ಸ್ಪೆಷಲ್ ಐಟಮ್ ಅವೇ ಫಿಶ್ ಕರಿ ಮೀನು ತಗಜಿಪ್ಪು ಪಂಡ 4 ಗಂಟೆ ರೆಡಿ ಆಪಣ ಒಂಜಿ ಮೀನು ತಗಜಿಪ್ಪು ಒಲೆ ಇಂಚ ಮನ್ಪಂದಕ ಫಸ್ಟಿಗೆ ಮೀನು ಮುರಿದು ಮಂಜಲ್ ಬೊಕ ಉಪ್ಪು ಪಾಡುತ್ತೆ ಮಿಕ್ಸ್ ಮಾಡ್ತಿದ್ದೆ ನೋಡೋಡು ಕಜಿಪುಗೆ ಬೋಡಪ್ಪನ ಮುಂಚಿದಾರೆಪ್ಪನ ಅಂತೇಳಿಗ ಐಕೆ ಕೊತ್ತಂಬರಿ ಪುಳಿ ಬೆಳ್ಳುಳ್ಳಿ ಮಂಜಲ್ ಮುಂಚಿ ತಾರಾಯ್ತಪ್ಪು ಪಾಡದು ಕಡೆದು ದಿನ ನೋಡು ಅವ ಒಟ್ಟಿಗೆ ಒಂಜಿ ಕರದಿಡ್ತು ಐ ಕರ ಬೆಚ್ಚ ಒಟ್ಟಿಗೆ ಚೂರು ತಾರಾಯ್ದ ಎಣ್ಣೆ ಮೈತದು ನೀರುಳ್ಳಿ ಟೊಮ್ಯಾಟೊ ಬೇವು ಸೊಪ್ಪು ಬಾಡ್ದು ಫ್ರೈ ಮಾಡ್ತಾ ನೋಡು. ಫ್ರೈ ಆಯಿಟ್ಟಿಗೆ ನಮ್ಮ ಕಡತಿದ್ನ ಮುಂಚಿದಾರೆಪ್ಪು ಬಾಡೋಡು ಚೂರು ನೀರು ಬಾಡೋದು ಮಿಕ್ಸ್ ಮಾಡ್ತಾ ಬರೋಡು ಅಂಚನೆ ಚೂರು ಉಪ್ಪು ಕಲ್ಲು ಉಪ್ಪು ಬಾಡೋದಿಲ್ಲ ಅನ್ನೋದು ಅಂಚನೆ ಅರೆಪ್ಪು ಕೊದಿತ ಇಟ್ಟಿಗೆ ನಮ್ಮ ಮೀನು ದಿಕ್ಕದು ರೇಸಗ ಪಾಡು ನೋಡು ಪಾಡದು ಒಂಜಿ 10 ಮಿನಿಟ್ ಕೊದಿಪ್ಪೇರ ಬುಡ್ಡೆ ಯಾರು ನಮ್ಮ ಫಿಶ್ ಕರಿ ರೆಡಿ ಆಗೋದು. ಅವ ಒಟ್ಟಿಗೆ ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡದು ಕೊದಿಪ್ಪೇರ ಬಿಡೋಡು. ಅಂಚನೆ ಈ ವಿಡಿಯೋ ನಿಗ್ಲೆ ಇಷ್ಟ ಅಂಡ ಒಂಜಿ ಲೈಕ್ ಮಲ್ಪಲೆ ಅಂಚನೆ ನಿಗ್ಲ ಫ್ರೆಂಡ್ಸ್ ನಿಗ್ಲೆ ಶೇರ್ ಮಲ್ಪಲೆ ನಾಳ ಇಂಚಿನ ವಿಡಿಯೋ ಬೋಡಾತು ಎಂಗ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪಕ್ಕಡತನ ಬೆಲ್ ಐಕಾನ್ ಕ್ಲಿಕ್ ಮಂತ್ ನೋಟಿಫಿಕೇಶನ್ ಆನ್ ಮಲ್ಪಲೆ ನಮ್ಮ ಫಿಶ್ ಕರಿ ರೆಡಿ ಆ್ಯಂಡ್ ಮೀನು ತಗಜಿಪ್ಪು ಮಾಂತರಗಳ ಧನ್ಯವಾದ. ನಾನೊಂಜಿ ವಿಡಿಯೋ ತೂಕ ಅತ್ತಂಡ ಮಾಂತರಗಳ ಬಾಯ್.